For more Kambala updates, please subscribe to the channel. ನಮ್ಮ ಬಾರಿ ಪ್ರಿಯ ಬಾರಿ ಒಂಜಿ ಭಿನ್ನವೇ ಮಲ್ಪದು ಮಾತ ಇರುತ್ತೆ ಯಜಮಾನಲ್ಲ ದಯಮಲ್ತದ ಸಾಕಾರ ಮಲ್ಪಲೆ ಕಂಬಳನೊಂಜಿ ಸಮಯಗೂ ಸರಿಯಾದ ಮುಗಿಪಾರೆ ಏನು ಬೆತ್ತದಾಳ ಎಂಗಲು ದರ್ಪ ಅದು ಅಹಂಕಾರ ಅವು ಪಾತ್ಯ ದರ್ಪ ಅದು ಅಹಂಕಾರ ಅವು ಪಾತ್ಯರುಜ ಎಂಗುಲು ದಯಮಲ್ತದ ಸಂಘರ್ಷಗೂ ಅವಕಾಶ ಮಲ್ತು ಕೊರೊಡ್ತಿ ಎಂಗುಲು ಟೈಮಿಂಗಿದ ಬೆಲೆ ಕೊರಪ ನಿಗುಲು ಎರುನು ಸರಿಯಾದ ಸಮಯಗೂ ಸರಿಯಾದ ಗಂತ ಜಬಡಾಲೆ ಎರುಕು ನಿಗಲೆ ಕೊರಪಿನಂಚಿನ ಸಮಯವನ್ನು ಅವಕಾಶ ಮಲ್ತೊಂಡೆ ನಮ್ಮ ಕೊಡೋರಿಯೋಗು ಸಾಕ ಇನ್ನು ತೀರ್ಪುಗಾರರೇ ಕಾವಡು ಎರು ಬುಡ್ಪಿನಕಲೆ ಕಾವಡು ಮಾದಾ ಬುಡ್ಪಿನಕಲೆ ಕಾವಡು ಮಾತೆರೆಗಲ ಒರಿಯಾಗೊರಿ ಸಾಕಾರ ಮಲ್ತನ ಮಾತ್ರ ಕಂಬಳ ಏರನ್ನ ಎಂಕುಲು ಈ ಸರಿ ಐತ ಮಟ್ಟಡು ಬಾರಿ ನಿರ್ಧಾರದೇ ತೊಂದ ಸರಿಯಾದ ಐಕ್ ಒಂಜಿ ಟೀಮುಲ್ನ ಮಲ್ದ ಐಕೆ ಆ ಟೀಮ್ದಾಗಲೇ ಅಂತಿಮ ನಿರ್ಧಾರ ಜೆತೊಂದು ಅಂಚಾದ ನಿಗುಲು ಮಾತೆರ್ಲ ಸಾಕಾರ ಮಲ್ಪಡು ಐತೊಟ್ಟು ಪಶುಸಂಗೋಪನಾ ಇಲಾಖೆಲ್ಲ ಪೊಲೀಸ್ ಇಲಾಖೆಲ್ಲ ಕೋಡೆ ಮೀಟಿಂಗ್ ಲೈತೇರು ಆ SP ಗೆ ಯಾರ ಕಂಪ್ಲೇಂಟ್ ಮಲ್ದರಿಗೆ ಏರು ಕಂಡಾಬಟ್ಟೆ ಹಾಕುವೇರು ಮಂಜೋಟಿ ಬಿತ್ತಲ್ಲ ಹಾಕೊಂದುಳ್ಳೇರಿ ಐಕೆ ಪಶುಸಂಗೋಪನಾ ಇಲಾಖೆ ಪೊಲೀಸ್ ಇಲಾಖೆ ಏನೋ SP ನಗಲು ತುರು ಸರ್ಕಲ್ ಇನ್ಸ್ಪೆಕ್ಟರ್ ಒಂದು ಮೀಟಿಂಗ್ ಮಲ್ದೇರು ಮಂಜೊಟ್ಟಿದ ಮಿತ್ತು ಬತ್ತು ಯಾರಲ್ಲ ಗಿಡವನ್ನ ಹಾಕಿ ಅಂದ ಎಂಗುಲು ಅರೆಸ್ಟ್ ಮಲ್ಪ ಎಂಗಳಿಗೆ ಮಿತ್ರದ ಆರ್ಡರ್ ಉಂಡು ಅಂತ ಪಂತೇರು ಅವೆಲ್ಲ ಎಂಗುಲು ನಿಗುಲ ಮನವಿ ಮಲ್ತಂದು ದಯ ಮಲ್ತದ್ದು ನಿಗುಲು ಗಂತದ ರಡ್ಡು ಬೆಟ್ಟು ಹಾಕೊಡ ಹಾಕೊಂಡು ಇವ್ರುಗಳು ಎಂಗಲ್ ದಾಲ ನಿಗುಲು ಗಿಡವನ್ನು ಮಲ್ಲ ನಿಗುಲ ಶಕ್ತಿ ಇತ್ತಂದ ಗಿಡವನ್ನು ಬಂದಾಗ ರಡ್ಡು ಬೆಟ್ಟು ಹಾಕಲಿ ಮಂಜೊಟ್ಟಿದ ಮಿತ್ತು ಬತ್ತ ಹಾಕೊಂಡು ಏರು ಕುಡೋರ ಬಲ್ಪರ ಸಾಧ್ಯ ಇಜ್ಜಿ ಸೋತಿನ ಇರುಕುಲಿಗೆ ಅಂಚಿನ ಪೆಟ್ಟದಿಂದ ಕುಡೋರ ಗೆಂದರ ಸಾಧ್ಯ ಇಜ್ಜಿ ದಯ ಮಲ್ತದ್ದು ಇದು ಕಂಬಳ ನಿರಂತರವಾದ ಒರಿಯೋಡು ಪಂಪಿನ ಭಾವನೆ ನಿಖಿಲ ಮಟ್ಟ ಉಂಡುಂದಾಂಡ ಒಂಜಿ ಕಂಬಳನು ಸಮಯ ಪಾಲನೆ ದೊಟ್ಟಿಗೂ ಒಂಚೂರು ಹಿಂಸೆಗೆ ಅವಕಾಶ ತೂಪಿನಾಗಿ ಎಲ್ಲ ಜರ್ಜರ್ ಬರ್ಪೇರಿ ಪೊಲೀಸ್ ಅಧಿಕಾರಿಗಳು ಬರ್ಪೇರಿ ಮನ ಕರ್ನಾಟಕ ಸರ್ಕಾರ ಕ್ರೀಡಾ ಇಲಾಖೆದ ಪ್ರಧಾನ ಕಾರ್ಯದರ್ಶಿ ನವೀನ್ ರಾಜ್ ಸಿಂಗ್ ಬರ್ಪೇರಿ ಕ್ರೀಡಾ ಇಲಾಖೆದ ಆಯುಕ್ತರು ಬರ್ಪೇರಿ ಇನಿ ಅಕುಲ್ಪುರ ತೂನಗ ಕಂಬಳ ಬಂದಾಗ ಒಂದುಲ ಈತ ಎಡ್ಡೆಲ್ಲ ಒಂದು ಕ್ರೀಡೆ ಉಂಡಾ ಪನ್ಪಿನಾಗಲ್ಲ ಮನಸ್ಸಿಗೆ ಬರೋಡತ್ತ ಅಂದೆ ಒಂದೊಂದು ಕ್ರೌರ್ಯದ ಕ್ರೀಡೆ ಅಂದು ಬರ್ರೆ ಬರ್ರಿ ನೆಕ್ಸ್ಟ್ ನಿಗುಲು ಮಾತೆರ ಸಾಕಾರ ಮಲ್ಪಲೆ ಎಂಕುಲು ಅವೇ ರೀತಿಯ ನಿಗುಲ ಸಾಕಾರ ಮಲ್ಪ ಎಂಚಿನ ಬೋಟಲ್ಲ ಆಯ್ಕಳ ಕಂಬಳದಾಗಲು ಎಂಕುಲು ನಿಗುಲು ನೊಟ್ಟುಗುಲ್ಲ ಅಣ್ಣ ನಿಗುಲು ಗಂತಗೆ ಬಂದಾಗ ಸಮಯದ ಸರಿಯಾದ ಬೆಲೆ ಎರು ಬುಡ್ನಾಗಲೆ ಎಂಕುಲು ಮೋನ ತೂದು ಎರು ಬುಡ್ಬುಜ ಎರು ಬುಡ್ಪಿನಾಗಲೇ ಮೀಟಿಂಗ್ ಮಲ್ತದೆ ಪನ್ಪ ನಿಗುಲು ಎರು ಬುಡ್ಪಿನ ಟೈಮಿಂಗ್ ತತ್ತಂಡ ಎರು ಬುಡೋಡೇನು ಆಯ್ದಾಲ ಎರು ಸಮ ಇಜ್ಜಿ ಬೈಜ್ಜಿ ಉಂತುಜಿ ಪನ್ಪಿನ ಪ್ರಶ್ನೆನೇ ಇಜ್ಜಿ ಆ ಸಮಯದ ಸರಿಯಾದ ಎರು ಬುಡೋಡೆ ಸಮಯ ಇನ್ವಿಟೇಷನ್ ಪಾಡ್ದ ಕಾಂಡದ ಕಾಂಡ 2 ಗಂಟೆಗೆ ನೇಗಿಲು ಕಿರಿಯ 11 ಗಂಟೆದಲ್ಲಿ ಒಂದೆತ್ತ ಬಲ್ಲದೆ ಇಲ್ಲಿ ಜತ್ತಾವಡು ಬೈಯಾಗ 3 ಗಂಟೆಗೆ ಹೆಚ್ಚಿನ ಅಂಶ 3 ಗಂಟೆ ಅಂತ ಬಲ್ಲದ ಮಲ್ಲ ಬೊಕ್ಕ 5 ನಾಯರ್ದ ಮಲ್ಲ ಲಾಸ್ಟ್ಗೆ ಅಡ್ಡಪಲಯ ಬೊಕ್ಕ ಕನಪಲಯ ಬೈ 5 ಗಂಟೆಗೆ ದಯಪಂಡ ಆಯ್ತು ಪೊರ್ಲು ಪುನ್ ಬೈಯಾಗ ಅವನು ಅಂಚಾದ ದೇವೆಣ್ಣೆ ಪಲ್ಲೇಕ ಜನಕಲೆಗೆ ಅವು ಒಂಜಿ ಕಂಬಳ ಬಣ್ಣಂಡ 24 ಗಂಟೆ ಮುಗಿಯುವ ಪಗತ್ತೆ 48 ಗಂಟೆ 35 ಗಂಟೆ 40 ಗಂಟೆ ಆಯ್ರ ಬಲ್ಲಿ ಜನಕಲೆಗೆ ಅವು ಆಯ್ತು ತಾಳ್ಮೆ ಸಹನೆ ಕಡತು ಬೋದು ಅವೇನು ಪ್ರೀತಿ ಮಲ್ತು ತೂಪಿನಕಲೆಗೆ ಆ ಪ್ರೀತಿ ನನಾದ ಹೆಚ್ಚಾದ ಕಂಬಳದ ಉಳಿವು ಗಾತ್ರ ಸರ್ಕಾರದ ಕಾನೂನನ್ನು ಪಾಲನೆ ಮಲ್ತೊಂದು ಕಂಬಳನ ಪೊರ್ಲು ಮಲ್ತು ಕೊರಂಡ ನಂಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಈ ಕ್ರೀಡೆದ ಒಂದು ಪೊರ್ಲು ನಮ್ಮ ವ್ಯಕ್ತಿತ್ವಲ ಮಲ್ಲಾಪನು ಏರುತ್ತ ಯಜಮಾನನಕಲ್ಲ ಗಿಡಪ್ಪನಕಲ್ಲ ಬೊಕ್ಕ ಮಂಜೊಟ್ಟಿ ಭತ್ತ ಹಾಕೋನ ವ್ಯವಸ್ಥೆಗೆ ಪೊಲೀಸರ ಬೊಕ್ಕ ಪಶು ಸಂಗೋಪನಾ ಇಲಾಖೆದಕ್ಕಲು ರೆಫ್ರಿ ಬೂತದಲ್ಪನೆ ಕುಲ್ದು ನಿರ್ದಾಕ್ಷಿಣ್ಯ ಕ್ರಮದಿತ್ತು ಅವು ಹೆಂಗೆ ಕ್ರಮದಿತ್ತೊಂಡ ಸಂಘಟಕರು ಹೊಣೆ ಹೊಣೆ ಐಕ ಅಕುಲಕುಲೆ ಹೊಣೆ ಆತ ಗಿಡತ್ ಬರ್ಪಿನಾಗ ಇಡೆಮುಟ್ಟ ಬಂದಾಗ ಪೆಟ್ಟುಬಾಡಲಿ ಕರೆಕ್ಟ್ ಹಾಕೋಲಿ ಕರೆಕ್ಟ್ ಮಂಜೊಟ್ಟಿಡ್ಲ ಗಂತಿಡ್ಲ ಹಾಕಿರಜ್ಜಿ ಗಂತಿಡ್ಲ ಹಾಕಿರಜ್ಜಿ ಅವ್ರು ಸರ್ತ ತಯಾರ ಒಂಜಿ ಮೆಲ್ಲ ಬಿಟ್ಟುವೇರು ಪೆಟ್ಬಾಡ್ಜೇರು ಅಂಡ್ ಒಂದೆರಡು ಮಾತ್ರ ಒಂದಿಟ್ಟು ಕ್ರೌರ್ಯನು ಉಂತಾವಡು ಹಿಂಸೆಯನ್ನು ಉಂತಾವಡು ಆ ಥರ ಈ ಆಚರಣೆದ ಈ ಕಂಬಳದ ಮುಖ್ಯ ಉದ್ದೇಶ ಜಾಹೀರಾತು ವಿರಾಮ ದುಂಬು